ಡಿಸೆಂಬರ್ 21 ನಡಪಂಚಿನ ಕಡಬ ತಾಲೂಕದ ಗಡೀರ ತುಳು ಸಮ್ಮೇಳನದ ಅಧ್ಯಕ್ಷರಾದ ಇವರು ಸುಧಾರಿಕೆ ಮತ್ತು ಕೊಡು ಬಂತು ಸಮ್ಮೇಳನದ ಸಮಿತಿದಾಗಲ ಪರವಾದ ಇಗಳ ಮಾತೆಲ್ಲ ಒಂಜೇ ಕೋಪೆದಾಗಲ ಬರ್ತದ ಈ ಪುತ್ತೂರು ಹಿರೇನ ಎದ್ಕೊಂದುಲ್ಲ ಅಂಚನೆ ಹಿರೇನ ಲೆತ್ತೊಂದುಲ್ಲ. ಕಡಬ ತಾಲೂಕದ ಕಡೀರ ತುಳು ಸಮ್ಮೇಳನ ಡಿಸೆಂಬರ್ 21 ನಡಪಾಪನ ಹಿಡಿದು ನಿಶ್ಚಯ ಮಾಡ್ತದೆ. ಅಂಚ ನಿಶ್ಚಯ ಮಾಡ್ತಿದ್ದ ಪ್ರಕಾರ ಕಡೀರ ತುಳು ಸಮ್ಮೇಳನದ ಈ ಸಮ್ಮೇಳನದ ಅಧ್ಯಕ್ಷ ಸ್ಥಾನ ವಹಿಸುವ ಒಂದು ಕಡೀರ ತುಳು ಸಮ್ಮೇಳನ ಉರುಳುಬಳ್ಳಿಗೆ ನಡಪಾದ ಕೊರಡು ಬಂಡದ್ದು ಇಂಕ್ಲೈನಿ ಇಂಕ್ಲಿನ ಹಿರಿಯರು ಅಂಚನೆ ಸಮ್ಮೇಳನದ ಅಧ್ಯಕ್ಷರಾದ ಶ್ರೀಮಾನ್ ಶೇಷಪರೈ ರಾಮಕುಂಜ ಶಾಲೆದ ಕಾರ್ಯಂತರಾದ ಉಳ್ಳೇರು ಆರಣ್ಯಂಕ್ಲೈನಿ ನಡಪಾದ ಕೊರಡು ಆರಣ್ಯಂಕ್ಲು ವಿನಂತಿ ಮಾಡ್ತಾನಲ್ಲ. ಕಡಬ ತಾಲೂಕದ ಕಡೀರ ತುಳು ಸಮ್ಮೇಳನದ 8ನೇ ನಮ್ಮ ಮಾತ ಉಳ್ಳ ಈ ಪುರ್ತುಗಲಿಗೆಡೆ ಕಡೀರ ತುಳು ಸಮ್ಮೇಳನದ ಗುರಿಕಾರ್ಲು ಶ್ರೀಯುತ ಶಿವರಾಮ್ ಶೆಟ್ಟರ್ ಕೆ.ಪಿ. ನೇತೃತ್ವಡು ಸಮ್ಮೇಳನದ ಅಧ್ಯಕ್ಷರಾದ ಶ್ರೀಯುತ ಶೇಷಪ್ರೈಕ್ಲು ರಾಮಕುಂಜ ಆಂಗ್ಲ ಮಾಧ್ಯಮ ಶಾಲೆದ ಕಾರ್ಯಂತರು ಅಂಜನೆ ತುಳುಟು ಮಸ್ತ್ ಬೆನ್ನಿ ಬೇಸಾಯ ಮತ್ತು ದಿಪ್ಪುನ ಹಿರಿಯರು ಅರೇನು ಸಮ್ಮೇಳನದ ಗುರಿಕಾರ್ಲು ಪಂದು 10 ಸಮಸ್ಯೆ ಸೇರಿದು ನಿರ್ಧಾರ ಮಂತನಂಜನೆ ಇನಿ ಆರೇನು ಫಲಪುಷ್ಪ ತಾಂಬೂಲ ಕೊರದು ಎದುಕೊಂಡಂಚಿನ ತುಳುನಾಡದ ಕಟ್ಟುಕಟ್ಟಲದ ಪ್ರಕಾರ ಇನಿ ಆರೇನು ನಮ್ಮ ಮಾತೆಲ್ಲ ಸೇರಿದು ಸಮ್ಮೇಳನದ ಅಧ್ಯಕ್ಷರಾದ ಸಮ್ಮೇಳನದ ಗುರಿಕಾರ ಮೇನು ವೈಸಾವಣಡು ಪಂಪುನ ದೃಷ್ಟಿಕೋನದಿ ಒಂದು ಮಾತೆಲ್ಲ ಇತ್ತೊಂದು ತುಳುನಾಡ ಈ ಪರ್ಬೋಡು ನಮ್ಮ ಮಾತ ಪಾಲ್ಪಡೆ ಉಪ್ಪುನ ಪೊರ್ತುಡು ಸಮ್ಮೇಳನ ಪೊರ್ಲು ಪೊಳಿಕೆ ನಡಪಾದ ಕೊಡು ಪಣದು ಶ್ರೀಯುತ ಶೇಷಪ್ರೈಕ್ಲೇಡ ಸಮ್ಮೇಳನದ ಗುರಿಕಾರ್ಮೆದ ಆ ಒಂಜಿ ಜವಾಬ್ದಾರಿನ ಆರೆಗೆ ಕೊರದು ಇನ್ನು ಯಾರೇನು ಮಾತೆರ್ನ ಪರವಾದ ತುಳುನಾಡದ ಸಮಸ್ತ ದೈವ ದೇವರಿನ ದುಂಬುದಿ ಒಂದು ಹಿರಿಯಕ್ಲಿನ ದುಂಬುದಿ ಒಂದು ತುಳುಟು ಮಸ್ತ್ ಬೆನ್ನಿ ಬೇಸಾಯ ಬೆಂದದು ನಮ್ಮ ದೇವರನ ಪಾದ ಸೇರ್ನಂಚಿನ ಹಿರಿಯಕ್ಲಿನ ನೆನವರಿಕೆ ಮಲ್ತೊಂದು ಈ ಪೊರ್ತುಗಳಿಗೆಡು ವಿಷಯಗಳಿಗಿತ್ತನ ಅಮೃತಗಳಿಗೆ ಆದ ನಮ್ಮ ಮಲ್ಪನಂಜಿನ ಕಾರ್ಯ ಯಶಸ್ಸಾಪನಲ್ಪ ಮಾತ ದೈವ ದೇವರ್ಲ ನಂಗೆ ಬೆರಿಸಾಯದ ಉಂಟಾಡು ಪಂಡೊಂದು ಸಮ್ಮೇಳನ ಪೊರ್ಲು ನಡಪಾದ ಕೊಡು ಪಣದು ಹಿರಿಯರು ಶೇಷಪ್ರೈಕ್ಲು ಕಾರಣ ಯಜಮಾಂತಿರಲ್ಲ ನಂಗೆ ಮಾತರಿತ್ತದು ಕೇಳೋಣ. ಸುರುಟಾದ ತೇಜಾವರ ಸ್ವಾಮಿಗಳನ್ನು ನೆನೆತಂದು ಈ ತುಳು ಭಾಷೆದ ಮೆತ್ತು ಎಂಕ ಅಭಿಮಾನ ಬರೆಯರ ಪೇಜಾವರ ಸ್ವಾಮಿಲೇ ಕಾರಣಕರ್ತೆ ಅರಡೆಂಕ್ಲ ಸುರುಟು ಈ ಕರ್ನಾಟಕಡು ಅಥವಾ ಪ್ರಥಮವಾದ ಜೋಕ್ಲಿಗೆ ಅಕ್ಷರಾಭ್ಯಾಸ ತುಳುಟ್ಟು ಕಲ್ಪವಂಚಿನ ಒಂಜಿ ಕಜ್ಜ ಕೊಟ್ಟಿಯಾಗಲೆತ್ತಿದ್ದ ಅಪಗಾರ ಬರ್ತದು ಆಯ್ತಾ ಪ್ರಾರಂಭ ಮಲ್ಪೆರ ಅರೆ ಒಂಜಿ ತುಳುಟ್ಟು ಬರೆಯರು ಅವು ತುಣಗ ಎಂಕ್ಲೆಗ್ ಅರೆನ ಸೈ ಇಂದು ಗೊತ್ತಾಂಡೆ ಅರ್ಥಾತ್ ಎಂಕ್ಲ ಗುರುಕುಲೆ ತುಳುಟ್ಟು ಅರೆ ಫೆಸ್ವೇನ ಸಿಗ್ನೇಚರ್ನ ಪಾಡ್ಬೇರೆ ಒಂದು 5 ಹೆಚ್ಚ ಎಂಕ್ ಅಭಿಮಾನ ಬರೆಯರ ಬೇತ ಕಾರಣ ಇಜ್ಜಿ ಅದೇ ರೀತಿ ನಾನು ಬೊಂಬಾಯಿಗೆ ಓದಿತ್ತೆ ಅಪ್ಪ ಬೊಂಬಾಯ್ಡು ಎಂಕ್ ತುಳುಲ ಬರ್ಪುಜ್ಜಿ ಅರ್ಧ ಇಂಗ್ಲೀಷು ವ್ಯವಹಾರ ಮಲ್ಪೆರ ಕಷ್ಟ ನಂಗೆ ಪ್ರತಿ ಇಲ್ಲಲ್ಲ ನಮ್ಮ ಊರ್ದಾಗಲು ಪೂರ ತುಳು ಜೋಕ್ಲಿಗೆ ಕಲ್ಪ ಹೊಂದಿತ್ತೇರು ತುಳುಟೆ ಪಾತೆರ ನಿಂತೇರು ಅವು ನನಲ ಒಂತ ಪೆರ್ಮುದ ಅದು ಹೆಚ್ಚ ಅಭಿಮಾನ ಕೊಂಡು ಐತೆಟ್ಟು ಏನು ಮರ್ಮೆ ನಿರಂಜನ್ ರೈ ಅದು ಬೊಕ್ಕ ರಾಜಾರಾಮರು ಉಬಾರ್ದ ಡಾಕ್ಟ್ರೇನಾಗಲು ಮುಕ್ಳು ಮತ್ತು ತುಳು ತಮಿತಿ ಎಂಗೆ ಪ್ರೋತ್ಸಾಹ ಕೊರಿಯರು ಎಂಗ್ಲ ಮ್ಯಾನೇಜ್ಮೆಂಟ್ ಸಮೇತ ತುಳು ತಮಿತಿ ಪ್ರೋತ್ಸಾಹ ಕೊಡನೇದು ಅದು ತುಳು ಕಲ್ಪನ ಒಂಚಿನ ಒಂದು ಪ್ರಯತ್ನ ಎಂಕ್ಲ ಗೆಲ್ತದ ಸಾಧಾರಣ ಒಂದು ಇರುವ ಜಿಲ್ಲೆದ ಜೋಕ್ಲು ಬರ್ತದು ತುಳು ಕಲ್ತದ್ದು ತುಳುಟ್ಟು ಮಾರ್ಕ್ ಎತ್ತದು ಪೋಂದುಳ್ಳೇರು ಭಾರಿ ಸಂತೋಷದ ಬೇಲೆ ಇಂಚಿನ ಒಂದು ಕಾರ್ಯೋಡು ಹಿಂಗೆ ಪ್ರಥಮ ಅದು ಈ ಸಮ್ಮೇಳನ ಮಲ್ಪೆರೆ ಎಂಕ್ಲ ಮಾತೆಲ್ಲ ಸೇರಂದು ಧರ್ಮಸ್ಥಳ ಕಾಂದರ ಕೈತರೆ ಹೋದ ನನಗ ಆರ ಸಂತೋಷಡು ನೆಕ್ಕು ಒತ್ತುದು ಎಂಕ್ಲ ಆಶೀರ್ವಾದ ಮಲ್ತೇರು ರಡ್ನೆತ್ತ ಅದು ಒಡಿಯೂರು ಸ್ವಾಮಿಲ ಕೈತರೆ ಪೋನಾಗ ಈ ಸಮ್ಮೇಳನಕ್ಕೂ ಯಾನು ಆ ಕಾರ್ಯಕ್ರಮ ಇತ್ತಿನ ಬಿಡ್ದು ನಿಖಲೊಟ್ಟಿಗೆ ಸೇರೋಣ ಪಡ್ಡೇರು ಅದೇ ರೀತಿ ಸುಬ್ರಹ್ಮಣ್ಯ ಸ್ವಾಮಿಲು ಸಮೇತ ಎಂಕ್ಲಿಗೆ ಬೋಡಾಯನಾಥ್ ಪ್ರೋತ್ಸಾಹ ಕೊರಿಯರು ಐದಾದ ಈ ತುಳು ಸಮ್ಮೇಳನ ಮಲ್ಪುಣಂಚಿ ಕಾರ್ಯನು ಉಮೇಶ್ ರೈಕ್ಲು ಅದೇ ರೀತಿ ನಮ್ಮ ಶಿವರಾಮ ರೈಕ್ಲು ಮುಕ್ಳು ಮಾತ್ರ ಸೇರಿನದಾದು ಒಂಜರು ಐತೆಟ್ಟು ಒಂದು ಕಮಿಟಿ ಮಾಡ್ತಾ ಐಟು ಮಾತೆಲ್ಲ ಊರ್ದಾಗಲು ಸಹಕಾರ ಕೊಡನೇದಾದು ಈ ಸಮ್ಮೇಳನ ಯಶಸ್ವಿ ಆಪಣ ಅನ್ಪುಣ ಧೈರ್ಯ ಉಂಡು ನೆಟ್ಟು ಅತಿಥಿಯಾದ ಯುಟಿ ಖಾದರ್ ಸ್ಪೀಕರ್ ಮೋಹನ್ ಆಳ್ವೇರು ಅದೇ ರೀತಿ ಒಡಿಯೂರು ಸ್ವಾಮಿಲು ಸುಬ್ರಹ್ಮಣ್ಯ ಸ್ವಾಮಿಲು ಬೊಕ್ಕ ವೀರೇಂದ್ರ ಹೆಗ್ಡೆರ್ನ ನೇತೃತ್ವಡು ಉದ್ಘಾಟನೆ ಆರಂಡು ಐತೊಟ್ಟಿಗೆ ಎಂಗ್ಲನ ಲೋಕಸಭಾ
ಸದಸ್ಯರಾಯನ ಬ್ರಿಜೇಶ್ ಚೌಟ, ಅವೇ ರೀತಿ ಪುತ್ತೂರ್ದ MLA ಅಶೋಕ್ ರೈಕುಲು, ಐತೊಟ್ಟಿಗೆ ಸುಳ್ಯದ ಎಂಕ್ಲನ MLA అయిನ ಭಾಗೀರಥಿಲು ಮುಗ್ಲು ಮಾತ ಸೇರ್ದು ನೇನು ಬಾರಿ ಯಶಸ್ವಿ ಆದ ಒಟ್ಟಿಗೆ ಎಂಕ್ ಭಾರಿ ಒಂಜಿ ಸಪೋರ್ಟ್ ಮಾಡ್ತಿನಾರು ಬರೋಡ ಶಶಿಧರ್ ಶೆಟ್ಟಿ ಬೇರೆ ಎಂಕ್ಲನ ಅವರ ಸೂರುಟ್ಟು ಒಂಜಿ ಸಾಲೆಡ್ ಒಂಜಿ ಜೋಕುಲಿಗೆ 100 ಮಾರ್ಕ್ ಬತ್ತನಾಗ್ಲೂ ಒಂಜಿ ಕಾರ್ಯಕ್ರಮ ಮಲ್ಪನ ಭಾರಿ ಸಂತೋಷೋಡು ಬತ್ತದ ಭಾಗವಹಿಸೋದಿತ್ತೇರು 6 ನೆಟ್ಟೆ ಭಾಗವಹಿಸಬೇರು. ಬಿಷಪ್ಪೇರು ಪುತ್ತೂರ್ದ ಬಿಷಪ್ಪೇರು ಭಾಗವಹಿಸೊಂದುಲ್ಲೇರು ಮಾತು ಎಂಕ್ಲು ಭಾರಿ ಸಂತೋಷ ಕೊರೊಂದುಂಡು. ಬಹುಶಃ ಎನ್ನಡೈ ಶಕ್ತಿ ಉಂಡ ಇಜ್ಜ ಗೊತ್ತಿಜ್ಜಿ ಈ 67 ಅಧ್ಯಕ್ಷ ಆದುಪ್ಪುನಕ್ಕೆ ಅಂಡ ಮಾತೆಲ್ಲ ನಂಬಿಕೆದಿಂದ ಕಲ್ಲುಲ ದೇವರಾದ ಬರ್ಪೇರು ಅನ್ಪುಣ ನಮ್ಮ ದುಂಬುಡು ನಂಬಿಕೆ ದೀದು ಬೊಲತ್ತನಾಗ್ಲು ಆ ರೀತಿ ಎನ್ನಂಚಿನೊಂಜಿ ಸಾಮಾನ್ಯ ಕಲ್ಲನ್ನು ನಿಂಗಲು ಈ ಸ್ಥಾನ ಕೊರಿದು ಐಕೊಂಜಿ ಶಕ್ತಿದಿಂದ ಅವನ ಪ್ರಯತ್ನ ಮಾಡ್ತಿದ್ದಾರೆ. ಅವು ಸರಿಯಾದ ನಡಪಡು ಯಶಸ್ವಿ ಆವಡನ್ನು ನಾನು ದೇವರೆಡ ಪ್ರಾರ್ಥನೆ ಮಾಡ್ತಂದೆ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ನವರತ್ನ ಎಲೆಕ್ಟ್ರಿಕಲ್ ಅಂಡ್ ಪ್ಲಂಬಿಂಗ್ 25 ವರ್ಷಗಳಿಂದ ನಂಬಿಕೆ, ಗುಣಮಟ್ಟದೊಂದಿಗೆ ವಿಶ್ವಾಸಾರ್ಹ ಸೇವೆ. ಒಂದೇ ಸೂರಿನಡಿ ಅತ್ಯಂತ ಕಡಿಮೆ ಬೆಲೆಗೆ ಗುಣಮಟ್ಟದ ವಸ್ತುಗಳು. ಎಲೆಕ್ಟ್ರಾನಿಕ್ಸ್, ಪ್ಲಂಬಿಂಗ್, ಹಾರ್ಡ್ವೇರ್, ಹೋಮ್ ಅಪ್ಲಯನ್ಸಸ್, ಸ್ಯಾನಿಟರಿ, LED ಲೈಟ್ಸ್. ನವರತ್ನ ಎಲೆಕ್ಟ್ರಿಕಲ್ ಅಂಡ್ ಪ್ಲಂಬಿಂಗ್, ಸಚಿನ್ ಟ್ರೇಡರ್ಸ್ ನ ಮುಂಭಾಗ, ಮುಖ್ಯ ರಸ್ತೆ, ದರ್ಬೆ, ಪುತ್ತೂರು. ಸಂಪರ್ಕಿಸಿ 9003814451 9945521951 990178461.